ಮುಜ್ಜನಟ್ ನಮ್ಮ ಸತೀಶ್ ಪುಂಡಿಕಾಯಿ ವಿಚಾರ ನಿಖಲ ತುಂಬ ರೆಡ್ ವಿಚಾರ ತೆರೆಯಬಾರ್ದು ವಿನಂತಿ. ಈ ಒಂದು ಗೂಡ್ದೀಪ ಸಂಗಮ ಬತ್ತಿನ ಜನ ಮಾತ ಗೂಡ್ದೀಪ ತಯಾರಕರಿಗೆ ಸುರುಕಾದ ಸೊಲ್ಮೆಲೆ ಸಂದ ಒಂದುಲ್ಲೆ ಒಂಜೊಂಜಿ ಗೂಡ್ದೀಪದ ಪೆರೋಡ್ಲ ಒಂಜಾತ ಬೆಂತೇರು ಅಕ್ಲನ ಕುಸುರಿದ ಬೇಲೆ ಆ ನೈಪುಣ್ಯತೆ ಆ ಕೌಶಲ್ಯ ಬುಕ್ಕ ಅವಕ್ಕೆ ದೆತ್ತೊಂದೊಂಜಿನ ಹೊರ್ತು ಅವು ಮುಖ್ಯವಾದ ನಿಟ್ಟ ದಾದ ತೋಜನಗಂಡ ಪ್ರತಿ ಒಂಜಿ ಗೂಡ್ದೀಪದ ಅಕ್ಲ ಮನ್ಪುನದ ಪೆರೋಡು ತಾಳ್ಮೆ ಕೆಲವೆರಡು ಎಂಗ್ಲಿಗೆ ಕೇನು ಬತ್ತ ಪ್ರತಿ ಒಂಜಿ ಗೂಡ್ದೀಪ ತಯಾರಿ ಮಂತನ ಕಂಡಲ್ಲ ಅಕಲ್ನ ಬಗ್ಗೆ ಎಂಗ್ಲಿಗೆ ಕೇನು ಎಂಗ್ಲು ಮೂಜ್ ಜನಲ್ಲ ವಿಶ್ವನಾಥನ ಕೂಡ ಅಂಜ ನವೀನ್ ಸರ ಬರೀ ಏರು ಎಂಗ್ಲಿಗೆ ಮೂಜ್ ಜನಲ್ಲ ಬೋದು ಅಕ್ಕಲ್ನ ಅನುಭವನ ದೇತೋನುವ ಒರಿಯೊರೆ ಪನ್ಪುಣ ಜನಕ್ಕೆ ಏನಂದ ಒಂಜೊಂಜಿ ತಯಾರಿ ಮನ್ಪನಾಗಲ್ಲ ಕೆಲವರಿಗೆ ಅಕ್ಲ ಇಲ್ಲದಕ್ಲ ಸಹಕಾರ ತಿಕ್ಕೊಂಡು ಕೆಲವರೆ ಬೇಲೆ ಬುಡ್ದು ಬರ್ತದೆ ಆ ರೆಸ್ಟ್ ಟೈಮುಡು ಅವೇನು ಮನ್ಪೇರು ಒರಿಯೊರೆ ಒರ್ಮ ಗಂಟೆ ಹಿಡಿದು ಕಾಂಡೆ ಆಜ್ ಗಂಟೆ ಉಂಟು ನಿದ್ರೆ ಅದೆಲ್ಲ ಅವೇನು ಮಂತನಕ್ಲು ಉಳ್ಳೇರು ಅಕ್ಲಿಗೆ ಶ್ರಮಕ್ಕೂ ಪ್ರಶಸ್ತಿ ಹಿಡಿದು ಒಂಜಿ ಸಮಾಧಾನ ಇಂಚಿತಿ ಮಲ್ಲ ವೇದಿಕೆ ಬರ್ತದೆ ಮೂಲ ಪ್ರದರ್ಶನ ಕೊರೋನಂದ ನಾಲ್ವರು ತೂಪೇರು ಆಯ್ತಾ ಆ ಪೆರ್ಮೆ ಅಕ್ಲೆ ತಿಕ್ಕಡಂದ ಕೂಡ ಒಂಜಿ ವರ್ಷ ಮಲ್ಪೇರು ಆಪುಣಂದು ಒರಿಯಗೆ ಒಂಜಿ ಎಡ್ಡೆ ಸ್ಪರ್ಧಿ ಇತ್ತೀರು ಕರಿ ವರ್ಷ 10 ಪಂಡೆನ್ ಇರ್ನೆಡ್ ತಿಂಗಳು ಈತೊಂದು ನಿರೀಕ್ಷೆ ಮಲ್ಪುಜ ದಯಕಂಡ ಆ 60 ವರ್ಷ ಬೇತೆ ಬೇತೆ ನಮೂನೆದ ಗೂಡ್ದೀಪ ಕಂದಿತ್ತೇರು ಒಂಜೆ ಮಾದಿರದ ಗೂಡ್ದೀಪ ತೂನಗ ಎಂಕ್ಲ ಬೇಜಾರ ಪಂಡೆ ಇರ್ನೆಡ್ ನನಂಜಾದ ನಿರೀಕ್ಷೆ ಉಂಡು ಈ ವರ್ಷ ಬಾರಿ ಪೊರ್ಲುದ ಗೂಡ್ದೀಪ ಪದಮ ಬೇದೇರು ಅರೆಗ್ಲ ಸೊಲ್ಮೆ ಸಂದೋದಲ್ಲ ಪೂರಿನಲ್ಲ ಪ್ರತಿ ಊರಿನ ಶ್ರಮ ಉಂಡು ಆಕಲ್ನ ಗೂಡ್ದೀಪ ಏತು ಪೊರ್ಲಾಪುಂಡು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಈ ಒಂಜಿ ಪರ್ಪುಗಳ ನನಂಜಾದ ಪುದರ್ ಬರ್ಪುಂಡು ನೆಟ್ಟು ಎಂಗಲ್ನ ತೀರ್ಪುಗಾರಿಕೆಡು ಅರಡ ಪಂಡೆನ್ ಎಂಗಲ್ ಗೊರ್ಪುಂಜಿನ ತೀರ್ಪುಗಾರಿಕೆಡು ಓಲಾಂಡ ಒಂಜಿ ಚೂರು ಹೆಚ್ಚು ಕಮ್ಮಿ ಅನ್ನದ ಮನಸ್ಸಿಗೆ ಬೇಜಾರ ಆನಂದಂಡ ದಯಮಲ್ತದ ಎಂಗಳಿಗೆ ಆ ದೇವರೇ ಬರ್ಪೇರ್ಸ ಎಂಗಳಿಗೆ ಬರ್ಪುಂಜಿನ ಅವಕಾಶ ಕೊರ್ಪೂಜರ್ ನಡಪಂಡೆ ದಯಗಡದಂಡ ಆತ ಸತ್ಯ ನಿಷ್ಠ ಪ್ರಾಮಾಣಿಕಡು ಎಂಗ್ಲ 3 ಜನ ಸೇರಿದು ಚರ್ಚೆ ಮಲ್ತದು ಪ್ರತಿ ಒಂಜಿ ಬೇಲೆದ ಬಗ್ಗೆ ಅಧ್ಯಯನ ಮಲ್ತದು ಎಂಗ್ಲದ್ ಮಲ್ಪುಂಡು ಅವಳು ಏಕಾಏಕಿ ಎಂಗ್ಲದ ಎಂಗ್ಲ ಅಂಕ ಎತ್ತು ಗೊತ್ತುಪುಂಡು ಪ್ರತಿಯವರೆಗ್ಲ ದಯಗಡದ ನಿಖಲ ನಿರ್ಣಯ ದಾದೆತ್ನೆಲ್ಲ ತೀರ್ಪು ಎಂಗ್ಲ ಜಾಸ್ತಿ ತೂಪಣಗಳಿಗೆ ಗೊತ್ತುಪುಂಡು ಕೆಲವು ದಿಕ್ಕು ಬೋದುಪಾರು ಅಂಜಾದ ಎಂಗ್ಲ ಬೇತೆ ದಿಕ್ಕದಾಗಲ ಓಲಲ್ಲ ಸ್ಪರ್ಧೆ ತಂದ ಅಲ್ತ ಫಲಿತಾಂಶ ಎಂಗ್ಲ ತೂಪುಜ ನೇರವಾದ ಇದೇ 10 ಜನ ಫಲಿತಾಂಶ ತುಪ್ಪ ಪೊರ್ಲು ಮಾತ್ರದ್ದು ಆಯ್ತ ಕುಸಿರಿದ ಬೆಲೆಗೆ ಪ್ರಾಧಾನ್ಯತೆ ಕೊಡೋದಿಲ್ಲ ಅಂಜಾದ ಏರ್ಪುರ ಇನ್ನು ಗೂಡ್ದೀಪ ಕಾಣ್ತೀರ ಈ ಕೊತ್ತಾರದಿ ರಾಜರಾಜೇಶ್ವರಿ ಪುಣ್ಯದ ಮಣ್ಣಿಗೆ ಬರ್ತದೆ ನಿಖಲ ಗೂಡ್ದೀಪ ಪ್ರದರ್ಶನ ಮಲ್ದಾರ ನಿಖಲಿನ ಸೊಲ್ಮೆನ್ಸ್ ಅನ್ನೋದು ದೇವರು ನನಂಜಾತ ವರ್ಷ ಈ ಸ್ಪರ್ಧೆಗೆ ಬಲ್ಲೆ ನನ್ನೆಲ್ಲ ವಿಶೇಷವಾದ ಎನ್ನ ಒಂಜಿ ಆಸಂಜೆಗೆಂಡ ಕಾಲಕ್ಕೂ ಸರಿಯಾಗಿ ನಂಜನ ಗೂಡ್ದೀಪನ ಪದೊಂಬಲ್ಲಿ ಇತ್ತೆ ಪ್ರಸ್ತುತ ಯಾನ ಬಾರಿ ಆಷಾಡಿತ್ತೆ ಈ ಸಾರಿ ಚಂದ್ರಯಾನದ ದಾದಾನ್ಲ ಉಪ್ಪ ಅಂದು ಅಂಜನ ಪ್ರತಿಕರಿಸಿ ದಾದ ತೋಜಿ ಮಲ್ಲೆಜಿ ಈ ಜನಕುಲ್ಲ ಕೇನೊಂದುಲ್ಲೇರು ಇಂಚಿತ್ತನೆ ನಿರೀಕ್ಷೆ ಇತ್ತಂಡು ಕುಡೊಂಜಿ ಖುಷಿ ನೆಂಜನ ಕೇನಂದ ಒಂಜಿ ಬಾರದ ದಂಡನ ಪತ್ತೊಂದು ಅವಿನ ನುಂಗಾದ ಒಂಜಿ ಗೂಡ್ದೀಪ ಅಂದೇರು ಬಾರಿ ಪುರ್ಲಾದನ್ ಅಂಜಿದನ ನನೊಂಜಿ ಆತ ಸಾಂಪ್ರದಾಯಿಕ ವಿಭಾಗಡ್ಲ ಮಲಮಲ್ಲ ಬಂಗದ ಬೇಲೆದ ಏನಿತ ಗೂಡ್ದೀಪ ತುಯರೆಲ್ಲರು ಮಾತೆಲ್ಲ ತೋಲೆ ತೋದು ಮನಸ್ಸಿಗೆ ಖುಷಿ ಆಗ್ಬಿಡು ನನ್ನ ಎಂಗ ಸಹಕಾರ ಕೊರನಂಜನ ಅಂಜನೆ ಜನಕ್ಕುಲು ನಿಖಲಿಗೆ ಫಲಿತಾಂಶ ಎಂಗ್ಲ ನಲ್ಲ ರೆಡಿ ಮಂತಿಜ ಎಂಗ್ಲ ನನಂಜ ಅದು ಪೊರ್ತರು ಕೊರ್ಪ ಫಲಿತಾಂಶನು ಜೀವನ್ ಸರ್ ನಿಖಲ ಸುರುಕು ಕೇನು ನೀರು ಬುಕ್ಕ ನಿಖಲ ತೀರ್ಪು ಕೊರ್ಲೆ ಎಂಗ್ಲ ತೀರ್ಪು ಸರಿಯಾನದಂಡ ಎಂಗ್ಲ ಮನಸ್ಸಿಗೆ ನೆಮ್ಮದಿ ಎಂಗ್ಲ ಕೊರ್ನ ಫಲಿತಾಂಶ ಎಲ್ಲ ಸಂದನದ ಲೆಕ್ಕ ನಿಖಲಿಗೆ ಸಂತೋಷ ಕೊಡದು ಬಂದು ಏರಾಂಡ ಪ್ರಶಸ್ತಿ ತಿಕ್ಕಿದ ಬೇಜಾರನ್ ಬಡ್ಜಿ ಕೊಡಂಜಾದ ವರ್ಷ ಶ್ರಮ ಮಲ್ಪಲೆ ಯಾಕಂದ್ರೆ ಒಂಜರ ವರ್ಷ ಕಾಲ ಬೀಜವನ್ನು ತೆತ್ತೊಂದು ಈ ಒಂಜಿ ಸ್ಪರ್ಧೆ ಕೂಡ ತಯಾರಿ ಮಂದಿರ 14 ಅಂಜನ ಮಾತ ಸ್ಪರ್ಧೆಗೆಲ್ಲ ಸೊಲ್ಮೆ ಸಂದ ಒಂದು ಎಂಗ್ಲ ಅವಕಾಶ ಕೊಡಂಜನ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಸೊಲ್ಮೆ ಸಂದ ಒಂದಿಲ್ಲ. ಥ್ಯಾಂಕ್ ಯು ಸರ್. ಆತ್ಮೀಯರೇ, ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ತುಕ್ಕೋಟು 15 ವರ್ಷದ ಗೂಡುದೀಪ ಸಂಗಮ ದೀಪಾವಳಿ ಸಂಭ್ರಮದ 2023 ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಐತೆ ಈ ಒಂದು ವೇದಿಕೆ ನಡಪೆರಡು ಮಲ್ತದೆ ಮಿತ್ತ ಚಾವಡಿಗೆ ಸಮಿತಿದ ಸದಸ್ಯರ ಮಲ್ತದೆ ಪೂರೆಲ್ಲ ಮಿತ್ತ ಚಾವಡಿಗೆ ಬರಡು ಬಣ್ಣದಿಗೆ ಏನಂದಿಲ್ಲ ಅವೇ ರೀತಿ ಹರೀಶ್ ಮುಂಡೋಳಿಲ್ಲ ಮಲ್ತದೆ ಮಿತ್ತರ್ಮದ ಚಾವಡಿಗೆ ಬರಡು ಬಣ್ಣದಿಲ್ಲ ಭಿನ್ನ ಏನು ಮಲ್ತದಲ್ಲ ಸಮಿತಿದ ಮಾತಾ ಸದಸ್ಯರು ಪದಾಧಿಕಾರಿ ಬಂದಲು ಮಾತಿರಲ್ಲ ವೇದಿಕೆದ ಮಿತ್ತ ಚಾವಡಿಗೆ ಬರಡು ಬಣ್ಣದಿಲ್ಲ ಭಿನ್ನ ಏನು ಮಲ್ತದಲ್ಲ ಏನಿತ ಕಾರ್ಯಕ್ರಮಗಳು ಅವೇತೋ ಗೂಡುದೀಪಲು ಬರ್ತದೆ ಈ ಒಂಜಿ 15ನೇ ವರ್ಷದ ಗೂಡುದೀಪ ಸಂಗಮ ದೀಪಾವಳಿ ಸಂಭ್ರಮ 2023 ಪೊರ್ಲು ದಿಂಜಾಯ್ದುಕೊಂಡ ಮಾತೆರೆಗ್ಲ ಸುರುಕಾದೆ ಹೃತ್ಪೂರ್ವಕ ಸೊಲ್ಮೆನೆ ಸಂದಾಯ್ತ ಮಂತದ್ದು ಹೊರ ಜೋರಾಯಿನ ತಾಟಿದು ಆ ಒಂಜಿ ಸ್ಪರ್ಧಾಳುಗು ನಿಖಲು ಕೊರಡು ಪಡೆದಿರಿಗಳ ಮಾತೆರಡಲ್ಲ ಭಿನ್ನ ಏನು ಮಂತಂದಲ್ಲ ಇತ್ತ ಸುರುಕಾದ ಸಾಂಪ್ರದಾಯಿಕ ವಿಭಾಗದ ಗೂಡುದೀಪ ಸ್ಪರ್ಧೆನ ವಿಜೇತರನ್ನ ಪಟ್ಟಿನ ಬರೋದಿಲ್ಲ ದಯಮಂತದ ಇತ್ತರನ್ನ ದಯಮಂತದ ಮಿತ್ತ ಚಾವಡಿಗೆ ಬಂದದ ಪ್ರಶಸ್ತಿನ ಸ್ವೀಕಾರ ಮಲ್ಪಡ್ಬಂಡದೆ ನಿಕಟ ವಿನಮ್ರವಾದ ವಿನಂತಿನ ಮಲ್ತಂದು ಸಾಂಪ್ರದಾಯಿಕ ವಿಭಾಗದ ಈ ವರ್ಷದ 2023 ಮೂಜನೆ ಬಹುಮಾನ 110 ನಂಬರ್ ಸ್ವೀಟ್ ಪಾಂಡ ದಮಲ್ತದ ಇತ್ತರ್ನ ಮಿತ್ತ ಚಾವಡಿಗೆ ಬರಡು ಜೋರಾಯಿನ ಕೈ ತಾಟಿದ ಹೊರಟು ಮೂಜಿನ ಈ ನಾಮನ ಪಡೆಯ ನಂಚಿನ
ಸ್ಟ್ರೀಟ್ ಬಾಂಡ ಕುತ್ತಾರ್ ಮುಲ್ತ ಜವನೇರು ಪಡೆದೇರೆ ದೇಮಲ್ತದ ಮುಜಿನ ಇನಾಮನು ಅಧ್ಯಕ್ಷರು ಈಗಲೂ ಕೊರಡು ಪಡೆದ ಎಡ ಭಿನ್ನಯನ ಅಂತದಲ್ಲ ಅದೇ ರೀತಿ ಸಂಚಾಲಕರು ಈ ಒಂದು ಬಹುಮಾನನು ಕೊರಡು ಜೋರಾಯಿನ ಕೈ ದಾಟಿದ ಹೊರಟು ಸಾಂಪ್ರದಾಯಿಕ ವಿಭಾಗದ ಮೂಜನ ಬಹುಮಾನ ಸ್ಟ್ರೀಟ್ ಬಾಂಡ ಕುತ್ತಾರ್ ಮೇಕ್ಲೆಗೆ ದುಮ್ಮದ ದಿನೊಟ್ಲ ಎಂಗ್ಲೊಟ್ಟಿಗೆ ಸಹಕಾರ ಒಪ್ಪಡಪಟ್ಟದ ಈಗಲ ಭಿನ್ನಯನ ಮಂದೊಂದು ಇತ್ತ ರಡ್ನೆ ಇನಾಮು ನಂಬರ್ ನೂತ ಆಜಿ ಮುಖೇಶ್ ಕಾವೂರು ನಂಬರ್ ನೂತ ಆಜಿ ಮುಖೇಶ್ ಕಾವೂರು ಇತ್ತ ದೆಮಲ್ತದೆ ಮಿತ್ತ ಚಾವಡಿಗೆ ಬರ್ತದ ಬಹುಮಾನವನ್ನು ಸ್ವೀಕಾರ ಮಲ್ಪಡಪಟ್ಟದ ಭಿನ್ನಯನ ಮಲ್ತದಲ್ಲ ಪ್ರಸಾದ್ ಬೇರೆ ಈ ಬಹುಮಾನವನ್ನು ಕೊರಡು ಪಡೆದಕ್ಕೆ ಏನೋದಿಲ್ಲ ಮುಖೇಶ್ ಕಾವೂರು ನೂತ ಆಜಿ ನಂಬರ ಬಾರಿ ಪುರ್ಲದ ಗೂಡುದೀಪನ ಮಂತದ ಮನರಂಜನಾ ಕೊರ್ನಂಚಿನ ಮುಖೇಶ್ ಮೇರೆಗೋರ ಜೋರಾಯಿನ ಕೈ ದಾಟಿದ ಹೊರಟು ಗೊರ್ಲೆದಕ್ಕೆ ಏನೊಂದು ಸಾಂಪ್ರದಾಯಿಕ ವಿಭಾಗ ಗೂಡುದೀಪ ಸಂಗಮ ದೀಪಾವಳಿ ಸಂಭ್ರಮ 2023 ಪ್ರಥಮ ಬಹುಮಾನ ಅಂಕಿತ್ ಬಕ ಅನ್ವಿತ್ ಶೆಟ್ಟಿ ಕಾವೂರು ಅಂಕಿತ್ ಬಕ ಅನ್ವಿತ್ ಶೆಟ್ಟಿ 107 ನಂಬರ್ 107 ನಂಬರ್ ಅಂಕಿತ್ ಬಕ ಅನ್ವಿತ್ ಶೆಟ್ಟಿ ಕಾವೂರು ಹರೀಶ್ ಮಂಡೋಳಿ ಈ ಬಹುಮಾನನು ಕೊರಡು ಒಂದು ನಿಮಿಷ ನಿಕ್ಲಿಗೆ ಒಂದು ಪ್ರಥಮ ಬಹುಮಾನ ಹತ್ತು ಮರಳಿ ಕುದ್ರೋಳಿ ಭಾಗವಹಿಸಿದಾರ ಕುದ್ರೋಳಿ ಬೈತಾರೆ ತರ್ಡ್ ಬೈತಾರೆ ನಂಚನ ಒಂದು 3ನೇ ಸತಿ ಬರ್ತೀನಿ ಅತ್ತ ಇದೇ 3ನೇ ಸತಿ ಬರ್ತೀನಿ ನಾವು 3ನೇ ಸತಿ ಪ್ರೈಸ್ ತಗೊಂಡು ಎಂಚ ಕಾರ್ಯಕ್ರಮ ಎಂಚ ಒಂದು ನಿಂಕಲ್ಲ ಪ್ರೋಗ್ರಾಮ್ ಎಡ್ಡ ಒಂದು ಇಂಚನೆ ಮಂತೊಂದು ಪ್ಲೇ ನಿಕ್ಲಿಗೆ ನಾವು ಬರೋದು ಖಂಡಿತ ಇಂಚಿನ ಮಂಜೆ ಸಹಕಾರ ಇದ್ರೆ ನಾನಾತು ವರ್ಷ ಎಂಕ್ಲೆ ಮನ್ಪೊಲಿ ಬಂದ್ರಿಗೆ ನಿಕ್ಲೆಗೆ ಸೊಲ್ಮೆನೆ ಸಂದೈತ ಮಂತದಲ್ಲ ಅಂಕಿತ್ ಬಕ ಅನ್ವಿತ್ ಶೆಟ್ಟಿ ಮೇಕ್ಲೆಗೆ ನನ್ನ ದುಮ್ಮುಗು ಆಧುನಿಕ ವಿಭಾಗದ ಇವಜ್ಜಿ ಆಧುನಿಕ ವಿಭಾಗದ ಗೂಡುದೀಪ ಸಂಗಮ ದೀಪಾವಳಿ ಸಂಭ್ರಮದ 2023 ಮೂಜಿನ ಬಹುಮಾನವನ್ನು ಪಡೆದರೆ ನಂಬರ್ 207 ಜಗದೀಶ್ ಅಮೀನ್ ಸುಂಕದ ಕಟ್ಟೆ 207 ಜಗದೀಶ್ ಅಮೀನ್ ಸುಂಕದ ಕಟ್ಟೆ ಈ ತರನದ ಮಲ್ತದೆ ಚಾವಡಿಗೆ ಬರ್ತದೆ ಬಹುಮಾನ ಸ್ವೀಕಾರ ಮಲ್ಪಡಪಡದಕ್ಕೆ ಏನೊಂದಲ್ಲ ಜಗದೀಶ್ ಅಮೀನ್ ಸುಂಕದ ಕಟ್ಟೆ ಬರೀ ಪುರ್ಲದ ಗೂಡುದೀಪ ಮಂತದೆ ಬಹುಮಾನವನ್ನು ಪಡೆತಾರೆ ಮುಂಜಿನ ಬಹುಮಾನ ಮಾಧವಣ್ಣೆ ಈ ಒಂದು ಬಹುಮಾನವನ್ನು ಕೊಂಡು ಬಂದದಕ್ಕೆ ಏನೊಂದಿಲ್ಲ ಜಗದೀಶ್ ಅಮೀನ್ ಅದೇ ರೀತಿ ಎರಡನೇ ಬಹುಮಾನ ರಾಜೇಶ್ ಚಿಲಿಂಬಿ ಇತರ ದೇಮಲ್ತದೆ ಬಲೆ ಬೇಗ ರಾಜೇಶ್ ಚಿಲಿಂಬಿ ಜೋರಾಯಿನ ಕೈ ದಾಟಿದ ಕೊರ್ಲೆ ಇತ್ತನ ನಮ್ಮ ಪ್ರೇಕ್ಷಕರೇ ಒಂದು ಕೈ ದಾಟಿದ ಮುಖಾಂತರ ಬಾರಿ ಪೊರ್ಲದ ಗೂಡುದೀಪ ಮಲ್ತನಂಚನ ರಾಜೇಶ್ ಚಿಲಿಂಬಿ ಅದೇ ರೀತಿ ಗೂಡುದೀಪ ಸಂಗಮ ದೀಪಾವಳಿ ಸಂಭ್ರಮ 2023 ಆಧುನಿಕ ವಿಭಾಗದ ಪ್ರಥಮ ಬಹುಮಾನನು ಪಡೆದರೆ ನಂಬರ್ 202 ವಿಠಲ್ ಭಟ್ ಕಾರ್ಶೀಟ್ ಇವಜ್ಜಿ ಬಹುಮಾನದ ಪ್ರಾಯೋಜಕರು ಬಂದಿದ್ದಾರೆ ವಿಶಾಲ್ ಶಾಂತ ವಡದೋರ ಗುಜರಾತ್ ಮಗಳು ಇರಿತ ಇವಜ್ಜಿ ಶೆಟ್ಟೀಸ್ ಕಿಚನ್ಸ್ ಮಗಳು ಇವಜ್ಜಿ ಗುಡ್ದಿ ಬಗ್ಗೆ ಬಂದಿದ್ದಾರೆ ಒಂಜಿ ಮಿನಿಟ ಇಟ್ಟಲ್ಲಣ್ಣ ಹೆಂಚಾತ ನೀನಿತ ಕಾರ್ಯಕ್ರಮ ಈ ವರ್ಷದ ಕಾರ್ಯಕ್ರಮದ ಬಗ್ಗೆ ಇವರು ಒಂಜಿ ರಡ್ಡು ಪಾತ್ರ ಇಲ್ಲ ಮಸ್ತ್ ಖುಷಿ ಆವೊಂದುಂಡು ವರ್ಷದ ಏನು ಬರೋದಿಲ್ಲ ಒಂದೇ ಟೈಮ್ ಮಾತ್ರ ಮಸ್ತ್ ಲೇಟ್ ಆತಂಡು ಪಂಡ ಎಂಕ್ಲ ಗೂಡುದೀಪನಕ್ಲು ಬೈಯಕ್ಕೆ ಬರ್ಪುನು ರಾತ್ರಿ ಮುಟ್ಟ ಎಂಕ್ಲು ಮಸ್ತ್ ಟೈಮ್ ದೆತ್ತೇರು ಐತೆ ಪೂರ ಜನಕ್ಲಿಗೆ ಪೂರ ಇಲ್ಲಿಗೆ ಬೋಯರುಂಡು ಮಸ್ತ್ ದೂರದ ಇರಕ್ಕಲ್ಲ ಸೂರತ್ ಕಲ್ ನಕ್ಕಲು ಉಳ್ಳರು ಮೂಡ್ಶೆಡ್ ನಕ್ಕಲು ಉಳ್ಳರು ಬೊಕ ಭಗತ್ ಸಿಂಗ್ ಪ್ರತಿಷ್ಠಾನ ನಕ್ಲಿಗೆ ಧನ್ಯವಾದ ಪನ್ಪೆ ಎಂಕ್ಲಿಗೆ ಒಂಜಿ ಮಸ್ತ್ ಒಂಜಿ ಪ್ರೋತ್ಸಾಹ ಕರ್ತಾರೆ ಏಪಲ ಒಂಜಿ ಎಂಕಲ್ನ ಪ್ರಸಾದ್ ಅಣ್ಣ ಉಳ್ಳೇರು ಆರು ಏಪಲ ಎನ್ನಡ ಮೆಸೇಜ್ ಮನ್ಪೇರು ಇರ್ ಬರ್ಪೇರತ್ತೆ ಒಂದು ಯಾನಿ ಬತ್ತದ ಅಕ್ಲಿಗ್ಲ ಪೂರ ಎನ್ನ ಗೂಡುದೀಪ ಪೂರ ಧ್ವಜವಾದೈತಿ ವಿಷಯ ಖಂಡಿತ ಮೊದಲ ಕರಿ ವರ್ಷದ ಇವರಿಗೆ ಪ್ರಥಮ ಬಹುಮಾನನೇ ಮುಲ್ಪ ಪಡೆದಾರೆ ಎತ್ತನೇ ವರ್ಷ ಇರ ಬಹುಮಾನ ಪಡೆಯೋದಲ್ಲ ಇಡ ಎಂಕ್ 4 ವರ್ಷ ಮುಟ್ಟ ಎಂಕ್ ಫಸ್ಟ್ ಬಕ್ಕ ಒಂಜಿ ಸಾರಿ 3ನೇ ತತಿ ಕಂಡು ಸರ್ ಒಟ್ರಾಸಿ ಐನ ಸರ್ತಿ ಬಹುಮಾನ ಪಡ್ತಾರೆ ಧನ್ಯವಾದ ದುಂಬುಗಳ ಅನೇಕಲ ಈ ಒಂದು ಸಹಕಾರ ಎಂಕಲೊಟ್ಟಿಗೆ ಒಪ್ಪಡ ಪಡೆದ ಜೋರಾಯಿನ ನಾಟಿದ ಮುಖಾಂತರ ಅರೆಗೆ ಸೊಲ್ಮೆನ ಸಂದಾಯಿತ ಬಂದದ್ದು ಬಂಧುಲೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಈ ಒಂದು 15ನೇ ವರ್ಷದ ಗೂಡುದೀಪ ಸಂಗಮ ದೀಪಾವಳಿ ಸಂಭ್ರಮ ಈ ಕಾರ್ಯಕ್ರಮ
ಇನಿ ಒಂಜಾತೊಂಚೂರು ಗೂಡುದೀಪ ಸ್ಪರ್ಧಾಲ್ನಕ್ಲನ ಕ್ಷಮೆ ಕೇಳೋದಿಲ್ಲ ಅಕ್ಲ ಕಾಂಡ ಒಂದು ಬಯ್ಯಾಗ 5 ಗಂಟೆಗೆ ಬೈದೇರು ಅಣ್ಣ ನಮ್ಮ ಬೇತೆ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಪನೇದ ಹತ್ರ ಆ ಕಾರ್ಯಕ್ರಮ ಒಂಜಾತ ಜನಗಳು ತೋಡು ಉಂಟಿನ ಉದ್ದೇಶಡ್ ಒಂಜಾತೊಂಚೂರು ಸಮಯದ ವಿಳಂಬ ಅದಕ್ಕೂ ಐಕೆ ಸುರುಕಾದ ಇಂಕ್ಲ ಕ್ಷಮೆ ಕೇಳೋದಿಲ್ಲ ಅದೊಟ್ಟಿಗೆ ನನ್ನ ದುಮ್ಮದ ವರ್ಷಲ ಪ್ರತಿ ವರ್ಷಲ ಈ ಒಂಜಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಮನ್ಪಂಚಿನ ಗೂಡುದೀಪ ಸ್ಪರ್ಧಾ ಕಾರ್ಯಕ್ರಮ ನಿಜವಾದ ನಿಕ್ಕಲು ಇತ್ತು ನಾನು ಮಾತ್ರ ಈ ಒಂದು ಕಾರ್ಯಕ್ರಮ ಯಶಸ್ವಿ ಆಪುಂಡು ಅವು ಕಾರ್ಯಕ್ರಮ ಯಶಸ್ವಿಗೆ ನಿಕ್ಕಲೇ ಕಾರಣ ಅದಕ್ಕೋಸ್ಕರ ನಿಕ್ಕಲು ದಯಮಂತ ದುಂಬು ದಿನಟ್ಲ ಈ ರೀತಿದ ಕಾರ್ಯಕ್ರಮ ನಿಕ್ಕಲು ಬರೋಡು ಬಂದು ವಿನಮ್ರమైన ವಿನಂತಿ ಮಂತಂದಿಲ್ಲ ಅವೆಲಕನೆ ನಮ್ಮ ಒಂಜಿ ಕೆಲವರಿಗೆ ಸ್ಮರಣಿಕೆ ಕೊರ್ರೆ ಇಷ್ಟಪಡೋದಿಲ್ಲ ಒಂಜಿ ಎತ್ತು ನಮ್ಮ ಹೊಸ ಕುರಲ್ದ ಅಕ್ಕಲ ದಯಮಂತದ ವೇದಿಕೆ ಬರೋಡು ಯಾರನ್ನ ಪ್ರತಿನಿಧಿ ತಿನ್ನಡ ವೇದಿಕೆ ಬರೋಡು ಒಂದು ಸ್ಮರಣಿಕೆ ಇದೆ ನೋಡು ಎಂಕಲ ಪ್ರಧಾನ ಕಾರ್ಯದರ್ಶಿ ಗಣೇಶ್ ಕಾಪಿಗಾಡ್ ಕೊರಡು ಆಮೇಲೆ ಈ ಒಂಜಿ ಕಾರ್ಯಕ್ರಮದ ಲೈವ್ ನೇರ ಪ್ರಸಾರಣ ಮಂದಿರಂಚಿನ ಹಬ್ಬಕ್ಕ ಟಿವಿ ನೆತ್ತಲ ಪ್ರತಿನಿಧಿ ತಿನ್ನಡ ಶಶಿಧರಣ್ಣ ಆಲ ದಯಮಂತದ ವೇದಿಕೆ ಬರೋಡು ಶಶಿಧರಣ್ಣ ಒಂಜಿ ರಡ್ಡು ಪಾತ್ರ ಈ ಒಂದು ಕಾರ್ಯಕ್ರಮದ ಬಗ್ಗೆ ಪನೋಡ ಮಾಡೋದು ಹೆಚ್ಚ ಎಂಗ್ಲಿಗೆ ದಿಂಜ ಸಂತೋಷ ಆಪನ ಮಸ್ತ್ ಬೇಲೆ ನಿಗ್ಲಿ ಮಲ್ದಾರೆ ಇಂದು ಒಂದು ರೀತಿಯ ಸಂಭ್ರಮ ಸಂಗಮ ಆಂಡ ಇಡೀ ವರ್ಷ ನಿಖಿಲ ಮಲ್ಪನಂಚಿನ ಆ ಕೆಲಸಲು ಐಕ್ ಈ ಊರ್ದಕಲು ಕೊರ್ಪುನ ಬೆರಿತಾಂಗ್ ಅವು ನನದುಂಬುಗುಲ ಇಂಚಿನ ಮುಂದುವರಿ ಒಂದು ಪೋವಡೆ ವರ್ಷ ಈ ಜವನೇರ್ನ ಉರುಪು ಉತ್ಸಾಹ ಹೆಚ್ಚೊಂದು ಬರಡೆಂದು ಅಪ್ಪೆ ರಾಜರಾಜೇಶ್ವರ ಪ್ರಾರ್ಥನೆ ಮಲ್ಪುವೆ ಧನ್ಯವಾದ. ಅವೆಲಕನೆ ಇನ್ನಿತ ಈ ಒಂದು ಕಾರ್ಯಕ್ರಮ ಕಾನೂನು ಸುವ್ಯವಸ್ಥೆಗೆ ಪೂರಕವಾದ ನಮ್ಮ ಉಳ್ಳಾಲ ಪೊಲೀಸ್ ಠಾಣೆದ ಪೊಲೀಸ್ ಅಧಿಕಾರ ನಕಲು ಅಂಚನೆ ACP ಮಕ್ಕಳು ಪೂರ ನಮಗೆ ಸಹಕಾರ ಕೊಡ್ತೀರಿ ಆಯ್ತಾ ಸಿಬ್ಬಂದಿ ನಕಲು ಇತ್ತು ನಾಡ ದಯಮಂತದ ವೇದಿಕೆ ಬರ್ತದೆ ಎಂಕಲೊಂಜಿ ಈಗ ಕಿರು ಕಾಣಿಕೆಯನ್ನು ಸ್ವೀಕಾರ ಅನ್ಪಡು ಉಳ್ಳಾಲ ಪೊಲೀಸ್ ಠಾಣೆದ ಸಿಬ್ಬಂದಿ ಇತ್ತು ನಾನು ಅಕೇರಿದ ನಿಖಲ್ ಮಾತೆಲ್ಲ ಒಂದು ಎಕಡ್ದಿಂಚ ಅದೃಷ್ಟ ಕೂಪನ್ ಐತೆ ಆಯ್ತಾ ವಿಜೇತರಿಯರು ಬಂದು ಎಂಕಲ್ ಘೋಷಣೆ ಮನ್ಪನಿಟ್ಟು ಲಕ್ಕಿ ಡ್ರಾ ಆಯ್ರಂಡು ಬಸ್ತಿ ಕೊಡ್ತಿ ಇರತ್ತ ಕಾರ್ಯಕ್ರಮದ ಮೂಜಿ ಎಲ್ಲೆಲ್ಲ ಕಿನ್ನೆ ಜೋಕುಲು ಅವರ ಬಲೆ ಬಿತ್ತು ಮೂಜಿ ಜೋಕುಲು ಏರ್ ಬೇಗ ಬತ್ತೇರ ಶುರು ಕಾಕ್ಲಿ ಕಿನ್ನೆ ಜೋಕುಲು ಮೂಜ್ ಜನ ಬತ್ತೇರ್ ಬಲೆ ಮೂಜಿ ಅದೃಷ್ಟ ಲಕ್ಷ್ಮೀ ಬೈದ ಏರಿಗೆ ಅದೃಷ್ಟ ಹೊಂದೊಂದಿದ್ದ ಮೂಜಿನ ಬಹುಮಾನ ನಂದಿದ್ದೊಂದಿಲ್ಲೇರೆ ಮೂಜಿನ ಬಹುಮಾನ ಒಂಜಿದೆ ಬಹುಮಾನ ಓಕೆ ಥರ್ಡ್ ನಂಬರ್ 0419 ಇರ್ಬಲೆ ಇದು ಎರಡನೇ ಬಹುಮಾನ ನನ್ನದು ಬೇರೆ ದಿಪ್ಲೆ ಎರಡನೇ ಬಹುಮಾನ ಎರಡನೇ ಬಹುಮಾನ 0756 ಎರಡನೇ ಬಹುಮಾನ ನನ್ನ ಒಂದನೇ ಬಹುಮಾನ ಫುಲ್ ಬಂದು ಫುಲ್ಲು ಮಲ್ಲೇಜಿ ದೆಬ್ಲೆ ಇದ್ದದ ನಂಬರ್ 011209 ಒಂದು ಪ್ರಥಮ ಬಹುಮಾನ ಬಹುಮಾನ ಪನ್ಪೆ ಪ್ರಥಮ ಬಹುಮಾನ 22,222 1209 ನಂಬರ್ 1209 ಸೆಕೆಂಡ್ ಪ್ರೈಸ್ 11,111 ರೂಪಾಯಿ 756 ಥರ್ಡ್ 5,555 419 ಒಲ್ಲರ ಬಲೆ ಏರಿ ಓಕೆ